ಮಾತಾ ಬಂಧುಲೆಗ್ಲ ಬುಲ್ಪುದದ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಮಾಲ್ದಿನ ಸತ್ಯ ಪರೀಕ್ಷೆಗೆ ಬೋಡಾದ ಅರಸು ಸಭೆಟ್ಟು ಭಾರೀ ಜನ ಸೇರಿದಿಪ್ಪುಡು. ಮಾಲ್ದಿನ ಕಂಡನೆ ಕಾಡೂರ ಬೊಮ್ಮುಲ ಆ ಸಭೆಟ್ಟು ಇತ್ತೆ. ರಾಜಸಭೆಟ್ಟು ರಾಜೆ ಓ ಕಾಂತಣ್ಣ ಬಳ್ಳಾರೇ, ಇರನ ಕಂಡಗ ಬೆನ್ಪಿನ ಮುಂಜಿ ಎಲ್ಲೆ ಪ್ರಾಯದ ಬಾಲೆಗ ಗರ್ಭಾವೆರೆ ಕಾರಣಗ ಸತ್ಯಗ ಬೋಡಾದ ಇರೇನು ಈ ಸಭೆಗೆ ಲೇದ ಈರು ಒಂದಕ್ಕೆ ಉತ್ತರ ಕೊರಡು ಪಂಡದು ರಾಜಮಂತ್ರಿನಗಲು ಪನ್ಪೆರು. ಐಕ್ ಮಾಲ್ದಿ ಓ ರಾಜ, ಏನಲ ತಪ್ಪು ಮಲ್ಪಂದಿನ ಎನ್ನ ದನಿಕಲ್ನ ಮಿತ್ತು ಇಪ್ಪಂದಿನ ಆರೋಪನ ಪಾಡಡೆ ಆರು ಮಲ್ಪುನ ಸತ್ಯ ಪ್ರಮಾಣನ ಯಾನ ಬಕ್ಕ ಎನ್ನ ಬಂಜಿಡು ಬುಲಿಯಂದಿಪ್ಪುನ ಬಾಲೆಲ ಮಲ್ಪುವ ನಿಗಲು ವಾರೀತಿದಲ ಸತ್ಯ ಪರೀಕ್ಷಲ ಮಲ್ಪುಲೇ ಪಂಡದು ಮಾಲ್ತಿ ಧೈರ್ಯಡು ಪನ್ಪುಲು. ಅಂಚನೆ ಎಂಕ್ ಬೈದಿನ ಗರ್ಭ ಮಾಯದ ಗರ್ಭ ಪಂಡದು ಇಡೀ ಲೋಕಗ ಸಾರುಣ ಪೊರ್ತು ಉಂದು ಆಂಡ ಒಂಜಿ ನಿಗಲು ಏರ್ಪಾಡು ಮಲ್ದಿನ ಸತ್ಯ ಪರೀಕ್ಷೆಡು ಯಾನಲ ಎನ್ನ ಒಡೆಯರ್ಲ ಜಯ ಸಿಕ್ಕಣಂದಾಂಡ ಬಹುಮಾನ ರೂಪಡು ದಾದ ಕೊರ್ಪರು ಪಂಡದು ಮಾಲ್ದಿ ಕೀನುವಲು. ಐಕ್ ರಾಜೆ ಗರ್ವಡು ಅಪಹಾಸ್ಯ ಮಲ್ತೊಂದು 1000 ಸತ್ತಿಗೆ 1000 ದಂಡಿಗೆ ಪಂಚಜೀಟಿಗೆಡು ಬೊಲ್ದು ಕುದುರೆಡು ಕಾಂತಣ್ಣ ಬಳ್ಳಾಲೆರಿನ ರಾಜ ಮರ್ಯಾದೆಡು ಕಚ್ಚೂರುದ ಬೂಡುಗು ಕಡಪುಡ್ದು ಕೊರ್ಪಾ ಪಂಡದು ರಾಜೆ ಪನ್ಪೆ. ಮಾಲ್ದಿ ಕಾಂತಣ್ಣ ಬಳ್ಳಾಲೆರಿನ ಕಾರುಗು ಬೂರ್ದು ಆಶೀರ್ವಾದ ಗಿತ್ತು ನೋಲು ಸತ್ಯ ಪರೀಕ್ಷೆಗೆ ಸಿದ್ಧ ಆಪುಲು. ಸುರುಟು ಕೊತ ಕೊತ ಕೊಜ್ಜುನ ಎಣ್ಣೆದ ಕೊಪ್ಪರಿಗಿಡು ಮೂಜಿಸಲ ಬುರ್ಕುದ ಲಕ್ಕುವಲು ಕೋಜಲ್ಡಿತ್ತಿನ ಎಣ್ಣೆನ ರಾಜ್ಯಸಭೆಡು ಕುಡ್ಪುವಲು. ಅವು ರಾಜ್ಯಸಭೆಟ್ಟು ಇತ್ತಿನ ರಾಜಮಂತ್ರಿನಗಲೆಗೆ ತಾಗದು ಅಗಲೆಗೆ ಮಸ್ತ್ ಬೇನೆ ಆಪುಡು. ಆಂಡ ಮಾಲ್ದಿಗೆ ದಾದಲ ಆಪುಜಿ ರಡ್ಡನೇ ಪರೀಕ್ಷೆಯಾದ ಕಾಳಿಂಗ ಸರ್ಪ ಇಪ್ಪುನ ಮಡಿಕೆಡು ಲಿಂಬೆನ ಗೆದ್ದದು ಸಭೆಗೆ ತೋಜಾವಲು. ಕಾಳಿಂಗ ಸರ್ಪ ಮಾಲ್ದಿಗೆ ದಾದಲ ಮಲ್ಪುಜಿ. ಮೂಜನೇ ಪರೀಕ್ಷೆಡು ಕೊತ ಕೊತ ಕೊಜ್ಜುನ ಕರ್ಬದ ಗುಂಡುನು ಬಚ್ಚೆರೆಡು ದೀದು ಅಂಗೈಡು 7 ರಾತ್ರಿ 7 ಪಗೆಲು ಪತ್ತದು ಬಚ್ಚೆರೆ ಬಾಡಂದಿಲಕ್ಕ ಸಭೆಗೆ ತೋಜ ಹೊಡಿತಳು. ಮಾಲ್ದಿ ಅವೆಲ್ಲ ಮಲ್ಪೋಲು 7 ರಾತ್ರಿ 7 ಪಗೆಲು ಕರ್ಬದ ಗುಂಡನು ಕೈಟ್ ಪತ್ತೊಂದು ಬಚ್ಚೆರೆನು ಬಾಡಂದಿಲಕ್ಕ ಇಡೀ ಸಭೆಗೆ ತೋಜಾವಲು. ರಾಜಮಂತ್ರಿನಗಲೆಗೆ ಒಂದೇನು ಮಾತವೆಲ್ಲ ತೂದು ಭಾರಿ ಆಶ್ಚರ್ಯ ಆಪುಡು. ಆಪುರ್ತುಡು ಮಾಲ್ದಿ ನಿಗಲಿಯನ್ನ ಸತ್ಯ ಪರೀಕ್ಷೆನ ಕಣ್ಣಾರೆ ತುಯ್ಯರು ದಾದಲ ತಪ್ಪು ಮಲ್ಪಂದಿನಿ ಎನ್ನ ದನಿಕಲ್ನ ಮಿತ್ತು ಅಪವಾದ ಪಾಡಿಯರು ಪಂದು ಗರ್ವಡು ಕೈಟಿತ್ತಿನ ಕೊತ ಕೊತ ಕೊಜ್ಜುನ ಕರ್ಬದ ಗುಂಡನು ಗೆತ್ತದು ಕಡಪಾಡಿ ಪೇಟೆಗೆ ದಕ್ಕೋಡು. ಬಂದುಲೆ ಒಂದೇನು ಮಾತ ತುಯಿನ ಕಾಂತಣ್ಣ ಬಳ್ಳಾಲೆರು ಮಾಲ್ದಿಗೆ ವಾರೀತಿ ಶಾಂತಿ ಸಮಾಧಾನ ಮಲ್ಪೇರು ಪಂಡದು ಕುಡಂಜಿ ಬಾಗಡು ತೂಕ ಅದ ಮುಟ್ಟ ಮಾತೆರಿಗ್ಲ ಧನ್ಯವಾದ.